ನಮಸ್ತೆ ಮಾತೆರಿಗ್ಲ ಅಂದು ದಸರಾದ ಪಗದ ವ್ಲಾಗ್ ವಿಜಯದಶಮಿದ ಮೊನ್ನದಾನಿ ಈ ರಡ್ಡ್ ವ್ಲಾಗ್ನ ಪೆಂಡಿಂಗ್ ದೀತೆ ವ್ಲಾಗ್ ಮುರಣಿದ ವ್ಲಾಗ್ ಡೆ ಪಂತೆ ಅಂಚ ಪೆಂಡಿಂಗ್ ದೀತಿನ ವ್ಲಾಗ್ ನಿನಿ ಅಪ್ಲೋಡ್ ಮಂತೊಂದುಲ್ಲ. ವಿಜಯದಶಮಿದ ಮೊನ್ನದಾನಿ ನಮ್ಮ ಇಲ್ಲದ ಈಮೇಟ್ ತೂದಿಪ್ಪನಿಕ್ಲ ಟ್ಯಾರಸ್ ಇರ್ದೆ ಸಲ ವೀಡಿಯೋ ಮಲ್ದೆ. ಸೊ ಆ ಪ್ಲೇಸ್ ಇಡ್ತುಲೆ ಫುಲ್ ಆಫ್ ಗಾರ್ಡನ್ ಅಂಚನೆ ದೂರ ಇಡ್ತುಲೆ ಝೂಮ್ ಮಲ್ ತೋಜ್ಪಾವೆನಿಕ್ಲೆ ದೂರೋಡು ಮಸ್ತ್ ಗಾಡಿ ಉಂತುದುಂಡು ದಾದಾ ಒಂದುಂಡು. ಇಂಚ ಮೂಜಿ ದಿನ ಉಪ್ಪುಂಡು ಕೋಡೆ ಇನಿ ಎಲ್ಲೆ ಇಂಚನೆ ಉಪ್ಪುಂಡು ಎಂಕಲ ಬುಲ್ಲಾಗುಲ್ಲ ಎಂಕಲ ಬುಲ್ಲಾಗು ಎಂಕಲ ಬುಲ್ಲಾಗು ಹುಷಾರಿಜ್ಜಿ ರಡ್ಡು ದಿನ ಅಂಡು ಅನ ಸ್ವಲ್ಪ ಅಂತ ಅಂಚ ಶಾಲ್ಯನ್ಗೆ ಬಾರಿ ಮೋಕೆ ಬೇಡ ಅರೆಗ್ ಬಾರಿ ಮೋಕೆ ಆಯ್ನ ಬಂಜ ತಿಂದುಲ್ಲಗೆ ಪಾಪ ಬಂಜಿ ಪೂರಂದ ಆತನ ದಾದ ಅಂದ್ ಗೊತ್ತಿಜ್ಜಿ ಅಡ್ಡ ದಿನ ಇಂಚಿ ದಾಲ ದಿನ ಇಂಚಿ ಒಂಜಿ ದೋಸೆ ಕೂಡ ತಿನ್ ಪೂಜೆ ಮೀನು ಕೋರಿ ಓ ಕೊರಂಡಾಲ ತಿನ್ ಪೂಜೆ ನಿಕುಲ್ ಐಟಮ್ ಓಲ್ದಿದಿತ್ತಾರೆ ಅವು ತುಲೆ ನಮ್ಮಲ್ಪ ಬಾರಿ ಗೌಜಿನಿ ತುಲೆ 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 ಡಿವಾರ್ಮಿಂಗ್ ಮಲ್ದುಂಡು ದಾದ ಅಂದು ಗೊತ್ತುಜಿ ಎಂಕಡ ಒಟ್ಟು ಮೊಕ್ಕಳು ಬುಡ್ಪೇರ ಆಯ್ನ ಮುರಾಣಿ ಇಂಚಿ ದಾದ ದಾದ ತಿಂತೇನ ನಾಯನಲೆ ಗಿಂಡಲ್ ಸ್ಪೂನ್ ಇತ್ತುಂಡತ ಮದ್ದು ಮುಲ್ಪೆತ್ತ ಗಾಡಿ ಏರ್ನಲ್ಲ ಮದ್ದು ಬಾಡ್ಲೆ ತುಲೆ ಫುಲ್ ಗಾಡಿ ಬೆಲ್ಲ ಬಾಲೆನ್ ದಾದ ಅಲ್ಪರಿ ಎಂಕ್ಲೆ ಪಾಲ ಆತುಂಡು ಅಂಚಂದು ಮೇನ ಮೆರ್ನ ಒಂದು ಸಾಲಿ ಅನ್ನ ಬಾಯ್ ಆಯ್ ಕಮ್ಮಣ ಬತ್ತುನ್ ಬೇ ಓಮ ಸತ್ವದ ಯಾ ಮೈತುದು ಬೇಡ ತುಕ ಕೊಡ್ಪಾರ ಬಿಡ್ರಲ್ಲಿ ಎಲ್ಲ ಕಮ್ಮಿ ಆಪುಂಡು ಇರ್ನಂದು ಆಪುಣ ಅಂದ್ರೆ ಅಟ್ಟಾವೆ ನಂದ ಆಯ್ ಬುಡ್ ಪೂಜೆ ನಾಂದು ಅಕಲ ಇಂಜೆಕ್ಷನ್ the time ಲಾಂಡತೆ ಕೂಲಿದಾಗಂದೆ ಅಂದು ಕೂಲಿದಾಗಂದೆ ಬಾಬು ಬೊಲ್ಯ ಬೊಲ್ಯ ಒಂಚೂರು ಕೊಜಪ್ ಕಾನ ಪೋ ಒಂಚೂರು ಕೊಜಪ್ ಮೈತು ಕೊಜಪ್ ಮೈತು ಲಕ್ಕದೆ I ಮೀನೇ ತಿನ್ಪುಜೆ ನಾನು ಕೊಜಪು ತಿನ್ಬೇನ ಬಯ್ಯ ಬತ್ತಿ ಕೂಡ್ಲೆ ಅರ್ಧೋಡು ಒಂದು ಮೂಲು ಸೋಕ್ ಮಲ್ತಿದ್ದಿತ್ತೆ ಬತ್ತದ ಈತು ಕೊರ್ತಾಂಡು ಗಂಟೆ ಆಜ ಅವ್ನು ಬರ್ತಾನೆ ಅಲ್ಲ ಅರ್ಧರೆ ಕುರ್ಸೋತಿ ಬಿದಿಚಿ ಅವಳು ಇನ್ನು ಬಿಸಿ ಅಂದು ಬೊಕ ಬಾಬು ಒಲ್ಲು ಒಲ್ಲು ಬಾಬು ಬಾ ತಿನ್ಪುಜೆ ನಾನು ತಿನ್ಬೇನಾ ಮಿರ್ಚಿ ಮೂಲು ನಮ್ಮ ತಾರೆಡ್ ಎಲ್ಲಿ ಕಿನ್ನಿದೀತಂದಿಗೆ ಅಂಚ ಸಾಲ್ಯನ್ ಕುಟ್ಟುಂದುಲಿಂದೆ ಕುಂಟುಗಿ ಎಂದೆ ಎನ್ನ ಕುಂಟುಂಡಿಯೆ ಮೂಲು ಎಂಜ ಎಲ್ಲಿ ತಿಕ್ಕೋತ ಅವೇನಾ ಬುಲ್ಪೆದುಂಡು ಬೇರೆ ಬಾಸಕ್ಕೆ ಏನ್ಲೆ ಸಾಯಿರನ್ನ ಬುಲ್ಪೆದುಂಡು ಊಂಡಿಯೇ ಎಲಿಜ್ಜಿ ಐಟು ಪಡ ಐಟು ಪಡ ಐಟಿ ಅಕುಲು ಇಡೀ ದಿನ ರಾತ್ರಿ ಇಡೀ ಕೊರೆಪುನು ಎಲ್ಲಿ ತಂದೇಕ್ ಪಾಡನ್ ಕಿನ್ನಿತ್ತನ ಪೂರಂದ ಆಡು ಎಂಕ್ಲೆಗುಂಡಾತ ಕುಂಟುಪುರ ಅರ್ಧ ದಾಂಡೆನ್ನ ಎಂಕ್ಲೆಗುಂಡಾತ ಕೋಡೆ ಇಂಚಿ ಕೆಬಿ ಬುಡ್ರಿಜ್ಜಿ ಮೊಕಲ ದಿಸೇಟ್ ವಾ ಕೊರೆಪುನು ಅವಳು ದಾದ ಒಂದುಂಡು ತುಲೆ ಅವಲತ್ತು ಮೂಲ್ ದಾದ ಒಂದುಂಡು ತುಲೆ ದಾದ ಗೊತ್ತುಂಡ ಕೋರ್ದ ಕಟ್ಟ ಅಲ್ಲ ಸಾಲ್ಯನ್ ಸಾಲ್ಯಾನ್ ಪೋಪುಜೆರು ತೂದು ಬಲೆ ಪಂಡ ಎಂಕ್ ಮಸ್ತ್ ಇಷ್ಟ ಮಾರೆ ಕಟ್ಟದ ಕೋರಿ ಅವು ತಿಕ್ಕುನೇ ಇಜ್ಜತ ಮಾರೆ ಏತ್ ಕಾಸು ಕೊರಂಡಲ ಕೊರ್ಪುಜೆರ್ಗೆ ಕೊರ್ಪುಜೆರ್ಗೆ ಕೇನ್ ತೂತುಜೆರ್ ಮೇರ್ದಲ್ಲ ಪೋಪುಜರೆ ಯಾನ್ ಸಾಲಿ ಅಂಡ ಪನ್ಪುನ್ ಪೋದು ತೂದು ಬಲೇನ ಆಹಾರಗೆ ಇಂಟ್ರೆಸ್ಟ್ ಹೆಚ್ಚಿ ಎಂಕ್ ಆಸೆ ಮಾರ್ರೆ ದಾಯಿ ಲೇಡೀಸ್ ಪೋಯರೆ ಬಲ್ಲಿ ಪೊಣ್ಣು ಪೊಂಜೋಲು ಕೋರ್ದಟ್ಟೆಗ್ ದೂರೋಡುಂತು ತೂಂಡ ದಾನೆ ಅಪ್ಪುಂಡು ಆ ದೂರೋಡುಂತು ತೂಯರಲ್ಯಾ ಯಾನಾರಡಕೇನು ಎಂಕು ಯಾನೊರ ಪೋದು ತೂದು ಬರೋಡೆ ಅಣ್ಣ ಬೊರ್ಚಿ ಮನೆಯರ ಅರ್ನನೆ ಜಾಗ ಡಾಪಿನಿ ಆರ್ ಪೋಯೇರಿತ್ತೆ ಆನಪ ಕುಂಟಾರ್ದೊಂದಿತ್ತೆ ಸಾಲ್ಯಾನ್ ಪಂಡೇರು ಬರ್ಪುಜಾರ ಬರ್ಪುಜಾರ ಅವರ ತೂದು ಬರ್ಕವಲೇನು ಸಾಲ್ಯಾನ್ ಪೋಯಿಜೇರು ನಾ ಮೂಲೆ ಒಂದೊಂದು ತೂಪಿನಿ ಕೋರಿನ ಮಾತ ಚೀಲಾಡ್ಕೊನನ್ನಾಗ ಬಯ್ಯ ಅಂಡತ ಕಾಂಡ ಏತಂಟೆ ಸುರಿ ನೀ ಎಂಗುಲು ಇಜ್ಜಾಣ ಸ್ಕೂಲ್ ಶುರು ಆತಂಡು ಎಂಗುಲು ಪೋತ ಎಂಗುಲು ಇಜ್ಜಾಣ ಆತ ಶೋರು ಏತಂಟೆ ಸುರ ಎಂಚೋನು ಆ ಕೋಡೆ ಪತ್ತು ಪತ್ತಾಗ ನಾನು ಶುರು ಆದ್ರು ಕೋಡೆ ಪಗಿಲಿಡಿ ಇತ್ತ ಬಯ್ಯ ಬೊಕ ನಾಲಂಟೆ ಅನ ಕುದ್ರೊಳಿ ಪೋತಾನೆ ನಾಲರೆ ಅನಾಗ ಇದಾರ್ದ ಅಂಚೆಂಕ್ಲೆಗ್ ಲಾಸ್ಟ್ ದಂದು ಲಾಸ್ಟ್ ದುಂಡಾತ ಪೋಪುನ ಅವು ತುಯ್ಯಾರ ತಿಕ್ಕದಿಚ್ಚಿ ಬೊಲ್ಲೆಂಚೂರು ಸರಾಯ ಅಲ್ಲ ಅಲೇ ಬೊಲ್ಲೆ ಸರಾಯ ಇತ್ತೆ ಬಡವಲ ಆಪುನ ತೋಜೋಡು ಕೇನುವೆ ನೀರು ಪೂರ ಕೇಂಡೆ ನೀರು ಪರಿಯೆ ಆಯುಷಿತನ ಉಪ್ಪು ಕೊರೊಡ್ಚಿ ಅನ್ಪುನ್ ಅಂತೆ ಸರಿಯಾ ಬಡು ಬಂಜ ಇಂತುಲಗ ಒಂಜಿ ದಿನಟ್ಟು ಪಾಪ ಇನಿ ಕಾಂಡೆ ಅನ್ ಪೋನಾಗ ಪಾಡಿಯೆ ಪಾಡ್ನ ತಿಂದಿಜೆ ಆಯ್ತು ದುಂಬು ಪಾಡ್ನಲ ತಿಂದಿಜೆ ಐಕ್ ಬೊಕ್ಕ ಅನ್ ಕರಿಯಾಗ ಕೊರ್ದು ಪೋಯಿನವೇನು ಕರಿ ಭಾಷಣ ಉಂಡಾ ವೇದಿಕೆಯ ಮೇಲೆ ಆಸೀನರಾಗಿದ್ದಾರೆ ಮಿಸ್ಟರ್ ಕರಿಯಾ ಉರ್ಫ್ ರ್ಯಾಂಬೋ ಉರ್ಫ್ ರ್ಯಾಂಬೋ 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 ಕೈ ಕೈ ವೆರಿ ಗುಡ್ ಬಾಯ್ ಕೈ ರ್ಯಾಂಬೋ ಆ ಆ ಕೂಲಿದಾಯಿಗೆ ಕೂಲಿದಾಯಿಗೆ ಎಂಕ್ ಇಂದ ಬಯ್ಯಾನಗಿಂಚೆನೆ ಇಂದ ರಂಪು ಕಟ್ಟದು ಪೋಪೇರು ಕಾಂಡೆ ಬಾರಿ ಸ್ಲೋಟು ಬರ್ಪೇರು ಬಯ್ಯಾನಿಂಚೆನೆ ಇಂದ ಪೂರ ಕೆಲವು ಪೂರ ಬೆಚ್ಚೊಡು ಪೋಪುನ್ಗೆ ಸಾಲ್ಯ ನನ್ಪೇರು ಕಾಸು ಪೋಯಿನ ಕೋರಿ ಪೋಯಿನ ಎಂಕ್ ದಾದಂದೇ ಗೊತ್ತುಜವು ದುಂಬು ಪೂರ ಕೆಲವರು ಗುರ್ತದಕ್ಕು ಸಾಲೆ ಅಂಡ ಗೇಟದಲ್ಲ ಇದೀ ಓಡ ಅಂತ ಏನು ಅಂತೀರಿ ಇತ್ತೆಂಗಳು ಕಾಂಡೆ ಪೋನ ಗೇಟ್ ಬೀಗಾರ್ದು ಕುಂಟು ಮಷಿನ್ ಪಾಡ್ದು ಕೈಟ್ ಅರ್ದಿಂದ ಪಂಡ ಕರೆಂಟ್ ಬಿಲ್ ಮಸ್ತ್ ಜಾಸ್ತಿ ಬರೋದುಂಡು ದಾದ ಅಂದು ಗೊತ್ತುಜಿ ಐಕೊಂತೆ ಯೂಸ್ ಕಮ್ಮಿ ಮಂತುಂಡ ಕಮ್ಮಿ ಬರ್ಪುಂಡ ತೂಕ ಫ್ರೀ ಅಂತೂ ಇಜ್ಜಿ ಕಮ್ಮಿ ಆಳ ಬರ್ಪುಂಡ ತೂಕ ಅಂದು ಸ್ಕೂಲ್ ಶುರು ಆಂಡತ್ತ ದಸರಾ ರಜೆಡ್ದು ಬೊಕ್ಕ ಶೂ ಪಾಡ್ರೆ ಆಯುಷುಗು ಪೋಯಿಸಲ್ಲದ ಶೂ ಮಸ್ತ್ ಡಲ್ ಆತು ನಂಚ ಶೂ ಕನಕ ಅಂದ್ ಪಿದಾಡೊಂದುಲ್ಲ ಬೀಸ್ ರೋಡ್ ಪೋಯಿಂದು ರಜೆಟೆ ಕನೆದೋಡು ಇನ್ನಿರ್ದೆ ಪಾಡೊಂದು ಆತುಡು ಇನ್ನೊಂಜಿ ದಿನ ಅಡ್ಜಸ್ಟ್ ಮಲ್ತೆ ಅಂಚ ಬೊಕ್ಕ ಇನ್ನಿತ್ತೆ ಪೋದು ಕನಕ ಅಂದ್ ಅವು ಕಟ್ಟದ ಆದೇತ ಪಂಡ ನಮ್ಮ ಕೈತಳ್ಳೊಂಜಿ ದೇವಸ್ಥಾನ ಉಂಡು ಅವುಲು ಆಯುಧ ಪೂಜೆದಾನಿ ನೇಮ ಪೂರ ಆಪುಂಡು ಪಂಡ ದೇವಿ ದೇವಸ್ಥಾನನೇ ನೇಮ ಆಯುಧ ಪೂಜೆದಾನಿ ನೇಮ ಉಪ್ಪುಂಡು ಐತ ಕಟ್ಟ ಆಪುಂಡು ಮೂಜಿ ದಿನ ರಡ್ಡ್ ವರ್ಷಡ್ ಅವು ದೇವಸ್ಥಾನ ನೇಮ ಪೂರ ಆವೊಂದಿಜ್ಜಾಂಡ ಐರ್ದೊಕ್ಕ ಬ್ರಹ್ಮ ಕಲಶ ಪೂರ ಆಂಡ್ ಬ್ರಹ್ಮ ಕಲಶ ಪೂರ ಆಯಿ ಬೊಕ್ಕ ಅವು ಎಂಚಿನ ಪನ್ಪೆರ್ ಒಂಜಿ ಈ ಟೈಮ್ಡ್ ಅತ್ತ ಆಪುನ ಐಕೊಂಜಿ ಪ ಇಂಚಿನ ಪನ್ಪೆರ್ ಎಂಕ್ ಐತ ಇಂಚಿನ ಅಂದ್ ಗೊತ್ತುಜ್ಜಿ ಅಪ್ಪಗನೆ ಮನ್ಪೊಡುಂದು ಆತನ ಅಂಚೈತೆ ದಸರಾದ ಟೈಮ್ಡ್ ಆ ನೇಮ ಆಪುಜಿ ಐಕೊಂಜಿ ದಿನ ಉಂಡಿಗೆ ಅಪ್ಪಗನೆ ಆಪುನಿಗೆ ಇಜ್ಜಿನ ಈ ದಸರಾದ ಟೈಮ್ಡ್ ಆ ನೇಮದ ಟೈಮ್ ನಮ್ಮೆಲ್ಲಡು ಫುಲ್ ಬಿನ್ನೆರ್ ಎತ್ತೊಂತೆರ್ ಬಾರಿ ಗೌಜ ಆವೊಂದಿತ್ತುಂಡು ಸ್ಕೂಲ್ ಶುರು ಆಂಡತ ಆಯುಷುಗು ಪೋಲ್ ಮೆ ಆಯುಷುಗು ಉಂದು ಕನರೆ ಶೂ ಕನರೆ ಬೀಸ್ ರೋಡ್ ಒಂಜಿ ಪೋದರ್ಕಂದು ಯಾನ್ ಬನ್ನ ಬಯ್ಯ ಬನ್ನ ಕಂದು ಐನಿ ಶೂ ಆಯಗ ಓಡತ ಯಾನ್ ಕಂತಿನ ಆಪುಜನ ಯಾನ್ ಕಂತಿನ ಬೊಕ ಸೈಜ್ ಲ ಆಯ್ಜಿಂಡ ಐಕ್ ಬೊಕ ಇತ್ತೆ ಪಿದಾಡ್ಲಿ ಲಾಸ್ಟ್ ಇಯರ್ ದ ಶೂ ಉಂಡು ದಾಲ ಆತು ಜಂಡ ಆಯ್ಗೆ ಎಲ್ಲಿ ಆಪು ಅದೇ ಯಾನ್ ಎಕಡೆ ಬಯ್ಯ ಬನ್ನ ಕಂದುಲ್ಲ ಶೂ ಸೈಜ್ ಬಂಡದು ಒಂದು ಆಯಗ್ ಸರಿ ಆವಡತ ಲೇಸ್ ತಾಪುಜಿ ಕೆಲವೊಬ್ರು ಉಂಡತ ಇನಿ ಬಂಟ್ವಾಳದ ಶಾರದ ಲಕ್ಕರೆ ಶಾರದ ವಿಸರ್ಜನ ಏಪಲ ಪೋಪ ಇನಿ ಪೋಪುಜ ಕೋಡೆ ಕುದ್ರೋಳಿ ನಡತ್ತು ನಡತ್ತದು ಸೊಯೆ ಇಜ್ಜಾನ್ ಇನಿಲ ಕೈಕಾರ್ ಬೇನೆ ಉಂಡು ಐಕ್ ಬೊರ್ಚಿ ಬೇಗ ಜೆಪ್ಪು ಬೇಗ ಜೆಪ್ಪು ಕಂದ ಎತ್ತುಂಡು ಆಂಡ ಶೂ ಒಂಜಿ ಆವಡತ ನಿಕುಲ್ ಕೋರಿ ಕೋರಿ ಪನೋಡ್ಜಿ ಕಟ್ಟದ ಕೋರಿ ಎಂಕ್ ಆಸೆ ಕೋರಿ ಕೋರಿ ಪನ್ನ ಪೊಕ್ಕಡೆ ನಮ್ಮಡಲ ಇತ್ತುಂಡು ರಡ್ಡು ಬೊಲ್ಲೆಲ ಬೆಲ ಕರಿಯಲ ದಾದ ಎಂಕುಲು ಏಲರ ಇಡೆ ಬರೋಡು ಏಲ ಐನಾಡು ಈರೊಂಚಿ ಚೂರ್ದ ಚೂರು ಸುಮಾರು ದಿನ ಚೂರು ಮೈಕೈ ಬೇನೆ ಎರ್ಲೆ ಅಂದೇನ ಯಾನ್ ಬತ್ತೀನಿ ಎಂಕೊಂಜಿ ಟೈಲರ್ ನಡೆ ಸ್ಕ್ಯಾ ಎಂಚಿರ್ನ ನೆಟ್ವರ್ಕ್ ಉಪ್ಪತ್ತ ಸ್ಕ್ಯಾನ್ಗ್ ಇಂದು ಯಾನ್ ಬತ್ತೀನಿ ಎಂಕೊಂಜಿ ಟೈಲರ್ ನಡೆ ಬಾರಿತೀನಿ ಆ್ಯಕ್ಚುಲಿ ಮುರಾಣಿ ಗುರುವಾರ ಬರ್ಪೆ ಬಂತೆ ಗುರುವಾರ ರಜೆ ಇಲ್ಲ ನಡೀತದೆ ಉದಾಸೀನ ಬೈದಿನಿ ಜಂಚೆಂಗ್ ಟೈಲರ್ ನಡೆ ಬಾರುಂಡು ಓಪನ್ ಉಂಡ ಇಜ್ಜ ಆಯ್ದ ಪೂಜೆ ಅದು ಕೆಲವು ಪೂರ ಬಂದೇ ಉಂಟು ಎರಡೆರಡು ದಿನಟ್ಟು ಓಪನ್ ಇತ್ತಂದ ಎನ್ನ ಬೇಲೆಲ್ಲ ಆಪುಂಡು ಇಜುನ ಬೊಕ ಚಪ್ಪಲ್ಗೆ ಅಂದ ಈ ಪೊಪ್ಪನೊಟ್ಟು ಈಲ ಪೊಪ್ಪಲ್ ರಡ್ಡೆ ಜನ ಬೈದುಂಡೆ ಅದು ಆತ ಐಕೆ ಐಕಂದೆ ಬರ್ರೆ ಬಲ್ಲಿ ಏಪಲ್ ಇಂಚ ಬನ್ನಾಗ ದೆಪ್ಪುಡಪ್ಪ ಸರಿಯಾ ಸ್ಕೂಲ್ ಶೂ ಏತು ಮೇ ನಿನ್ನ ಸೈಜ್ 9 ಲೇಸ್ತಾ ಇದು ಮಲ್ಲ ಜೋಕ್ಲೆ ಬರ್ಪುಜತ ಲೇಸ್ತಾ ಬಂದರೆ ಲೇಸ್ ಉಂಟು ಇಲ್ಲದೆ ಟೈಲರ್ ಶಾಪ್ ಬಂದು ಐಶುಗು ಸಾಕ್ಸ್ ಆವಡು ಸ್ಕೂಲ್ ದ ಪೂರ ತಿಕ್ಕುನು ಮೂಲೊಂಜಿ ಶಾಪುಡು ಮಾತ್ರ ಅದೇ ಬೇರೆ ಸ್ಕೂಲ್ ದ ತಿಕ್ಕುನು ಈ ಶಾಪುಡು ಮಾತ್ರ ಸ್ಕೂಲ್ ಮುಗಿದಿನ ಒಂಜಿ ತಿಂಗಳ ಆಪುಂಗೆ ಬನ್ನಾಗ ಸಾಕ್ಸ್ ಉಂಟಾ ಅದಕ್ಕೆ ಬಂದದ್ದು ಇಲ್ಲಿ ಯಾರು ಇಲ್ಲ ಇಲ್ವ ಅವರಿಲ್ವ ಓನರ್ ಸಾಕ್ಸ್ ಬೇಕಾದ್ರೆ ಮೊಲೆ ಗೊತ್ತುಜ್ಜಾ ನಮ್ಮೆಲ್ಲದ ಜಮಾನ್ರಿಗ್ ಕಟ್ಟದ ಇಂಟ್ರೆಸ್ಟ್ ಕಟ್ಟಾಗ ಪೋಪುನ ಪೂರ ದಾಲ ಅಭ್ಯಾಸ ಇಜ್ಜ ಅನ್ನೇಟ್ ನಮಕಿನಿ ಬೂತಾಯೇ ಗತಿ ಇಜಿನ ನಮಗಳೊಂಜಿ ಕಟ್ಟದ ಕೋರಿಡ್ ಸೋಕುಡು ನಸ್ ಮಲ್ತದ್ವ ಬೂತಾಯಿ ಮ್ಯಾರಿನೇಟ್ ಮಲ್ದಿ ಇದು ಪೋದಿತ್ತೆ ಐತ ಫ್ರೈ ಮಲ್ತ ನಾನ್ ಸ್ಟಿಕ್ ಕಮ್ಮಿ ಮಲ್ಪುನು ಜಾಸ್ತಿ ಕರ್ಬದೆಟೆ ಮನ್ಪುನು ಇನಿ ದಾಯ ಪಂಡ ಒಂದು ಒಂದು ಪತ್ತುಂಡು ಒಂದು ಸ ಕರ್ಬದೆಟ್ ಅಡೇಗೆ ಅಂಟುಂಡು ಪೊಡಿಯಾದ ಪೋಪುಂಡು ಐಕು ಯಾನ್ ಈ ಕಡೆ ಕಡೆ ಪಂಡೇತ ನಮ್ಮ ಅಲ್ಪ ಆಯುಧ ಪೂಜೆದಾನಿ ನೇಮ ಪೂರ ಆಪುಂಡು ಬಯ್ಯ ಸುರು ಆಯಿನ ನೇಮ ಮೊನದಾನಿ ಕಾಂಡೆ ಮುಟ್ಟ ಉಪ್ಪುಂಡು ಅಂಚ ಗಮ್ಮತ್ತುಲು ಉಪ್ಪುಂಡು ಇಲ್ಲಾಡು ಇಲ್ಲ ನಿಲಿಕ್ಕೆ ಬಿನ್ನೇರ್ಲು ಉಪ್ಪುಂಡು ಗೆಂಡ ಸೇವೆದ ಪೂರ ನೇಮ ಉಪ್ಪುಂಡು ಎಂಕುಲು ನಡೀರಾನಗ ಒಂಜಿ ಒಂತೆ ಜೆತ್ತದು ನಡೀರಾನಗ ನೇಮ ತೂದು ಪೂರ ಬರೊಂದಿತ್ತ ಇಂದು ಪೂರ ತುಲೆ ಯಾನ್ ಬಾಯಿ ಡೇ ಪನೋಡು ಆಪುಂಡು ದಾಯೆ ಪಂಡ ಯಾನ್ ಅಪಗ ವ್ಲಾಗ್ ಮಲ್ತೊಂದಿಜ್ಜಾಂಡ್ ವ್ಲಾಗ್ ಮಲ್ತೊಂದಿತ್ತದು ನಾ ಒಂಜಿ ಮೆಮೊರಿ ಇತ್ತದು ಅತ ವ್ಲಾಗ್ ಮಲ್ತಿನ ಫಸ್ಟ್ ವರ್ಷದಿಂಚೆ ಆ ನೇಮ ಆವೊಂದಿಜ್ಜಿ ಅಪಗ ದೇವಸ್ಥಾನ ಬೇಲೆ ಆವೊಂದಿತ್ತುಂಡು ಸುಮಾರು ರಡ್ಡ್ ವರ್ಷನ ದಾನ್ನ ಪೋತುಂಡು ಅವು ಬೇಲೆ ಆಯರೆ ಐಡ್ದೊಕ್ಕ ಬೇಲೆ ಪೂರ ಅದು ರೀಸೆಂಟ್ ಅದು ಬ್ರಹ್ಮಕಲಶ ಪೂರ ಆಂಡ್ ಅಂಚ ಅಂಚ ಇತ್ತೆ ನೇಮ ಇಜ್ಜಂದೆ ಈ ಖಾಲಿ ಒಂಜಿ ಕೋರ್ದ ಕಟ್ಟದನೆ ಗಂಜಲ್ ಕೋರ್ದ ಕಟ್ಟದನೆ ಒಂಜಿ ಗೌಜಿ ಗಮ್ಮತ್ ಬಿನ್ನೆರ್ ಪೂರ ದಾಲ ಇಜ್ಜಿ ಅಂಚ ಮೀನ್ದ ಸಾರ್ಲ ಮೀನ್ ಫ್ರೈಲ ಅಂದು ಬೆರಕೆದ ಮೀನಂದು ಕಂದಿನಿ ಸಾಲಿಯ ನಾಂಡ ಐಟ್ ಇತ್ತಿನಿ ಅಡೆ ಮೀನ್ಲ ಬೊಕ ಕಲ್ಲೂರ್ಲ ಅಂಚ ಮಲ್ಲ ಮಲ್ಲ ಅಡೆ ಮೀನು ಯಾನ್ ಮಸಾಲ ರೆಂಕ್ ಅದಿದಿತ್ತು ಅಡೆ ಮೀನು ಫ್ರೈ ಮಲ್ತುಂಡ ಟೇಸ್ಟ್ ಆಪುಂಡು ಅಂಚನೆ ಕಲ್ಲೂರ್ಲೆನ್ನ ಫೇವ್ರೆಟ್ ಮೀನು ಅಂಚ ಗ್ರೇವಿ ದೊಟ್ಟಿಗೆ ಒಂಜಿ ಫ್ರೈಲ ಎತ್ತುನ ಸೂಪರ್ ಆಪುಂಡು ಬೊಕ ಖಾಲಿ ಗ್ರೇವಿಂದು ಚಪ್ಪೆಲ ಆಂಡ್ ನನ ವನಸ್ ಮಲ್ಪುನು ಈ ವ್ಲಾಗ್ ಮುಗಿಪುನು ಎಲ್ಲ ತಿಕ್ಕುನು ನನ್ನ ನಿಕ್ಲಡ ಪಾತೆರೆ ಬಾಯ್.